ನಮಸ್ಕಾರ ಬಂಧುಗಳೇ, ನಾನು ನಿಖಲ ಪ್ರೀತಿದ ಸಂತೋಷ್ ಶೆಟ್ಟಿ ಪೊಲಳಿ ನಿಖಲ ಗುಜ್ಜಿ ಪೆರ್ಮೆದ ವಿಚಾರ ಎಲ್ಲ 4 ತಾರೀಕಿಗೆ ಬೈಯಾಡಿ 2 ಗಂಟೆಗೆ ಸರಿಯಾದ ಅಲ್ವಾದ ಮಾಲ್ ಅಬುದಾಬಿಡ್ ಮಸ್ತ್ ಮಲ್ಲ ಮಟ್ಟಿಡು ತುಡರ್ ತುಳು ಚಿತ್ರ ಬಿಡುಗಡೆ ಆರಂಡು ಅಂಚನೆ 5ನೇ ತಾರೀಕು ಕಾಂಡೆ 10 ಗಂಟೆಗೆ ಅಂಚನೆ 11 ಗಂಟೆಗೆ ಅಲ್ ಗುರೈರ್ ಸೆಂಟರ್ ಸ್ಟಾರ್ ಸಿನಿಮಾ ಮಂದಿರಡು ನಮ್ಮ ಮೊಕೆದ ಮೋಹನ್ ರಾಜ್ ಕಥೆ ಚಿತ್ರಕಥೆ ಬರೆದು ಸಿದ್ಧಾರ್ಥ್ ಶೆಟ್ಟಿ ನಾಯಕ ನಟೆಯಾದ ನಟನೆ ಮಲ್ದಿನ ಸೂಪರ್ ಹಿಟ್ ತುಳು ಚಿತ್ರ ತುಡರ್ದ ಪ್ರೀಮಿಯರ್ ಶೋ ಆಯರುಂಡು ಅಂಚನೆ ಬೈಯಡ 5 ಗಂಟೆಗೆ ಒಂದು ವಿಶೇಷ ಪ್ರದರ್ಶನ ಆಯರುಂಡು ಐಯತ್ ರೀಜೆನ್ಸಿ ಸ್ಟಾರ್ ಗ್ಯಾಲರಿ ಸಿನಿಮಾ ಮಂದಿರಡು ಈ ಒಂದು ಪೊರ್ಲ ಗಂಟೆದ ತುಳು ಚಿತ್ರ ತುಡರ್ಗೆ ಮಾತೆರ್ಲ ಬರಡು ತುಳು ಚಿತ್ರರಂಗ ಚಿತ್ರಂಡು ಸಹಕಾರ ಮಲ್ಪಡು ಆರೈಸೋಡು ಬಂದಿ ಮೂಲಕ ಬೆಣ್ಣಪ ಮಲ್ತಂದಲೆ ಸೋಲ್ ಮೇಲು ಜೈತ್ನಾಳ್. ನಮಸ್ಕಾರ. ದುಬೈ ಅಬುದಾಬಿ ಅಂಚನೆ ಇವು ಇಡುಪುನ ಮಹತ್ವ ಇಂಕಲ ಮೋಕ್ಯದ ತುಳು ಚಿತ್ರ ಅಭಿಮಾನಿಗಳಿಗೆ ಒಂಜಿ ಕುಸಿತ ವಿಚಾರ ದಾದ ಪಂಡ ತುಡರು ತುಳು ಚಿತ್ರ ಮಸ್ತ್ ಮಲ್ಲ ಮಟ್ಟದ ಬಿಡುಗಡೆ ಆರುಂಟು ಅಂದರೆ ಯಾನಿಕ್ಲ ಪ್ರೀತಿದ ಸಂತೋಷ್ ಶೆಟ್ಟಿ ಪೊಲಳಿ ದುಬೈ ಅಬುದಾಬಿ ಅಂಚನೆ ಇವು ಇಡುಪುನ ಇಂಕಲ ಮಹತ್ವ ತುಳು ಕನ್ನಡ ಚಿತ್ರ ಅಭಿಮಾನಿಗಳಿಗೆ ಒಂಜಿ ಕುಸಿತ ವಿಚಾರ ದಾದ ಪಂಡ 4ನೇ ತಾರೀಕು ಅಬುದಾಬಿದ ಅಲ್ವಾದ ಮಾಲ್ಡ್ ಅಂಚನೆ ಎಲ್ಲಂಚಿ ಕಾಂಡೆ 10 ಗಂಟೆಗೆ 5 ತಾರೀಕು ಅಂಚನೆ 11 ಗಂಟೆಗೆ ಅಂಚನೆ ಬಯ್ಯ 5 ಗಂಟೆಗೆ ಸರಿಯಾದ ಮಸ್ತ್ ಮಲ್ಲ ಮಟ್ಟಿಡು ಮೋಹನ್ ರಾಜ್ ಮೇರ್ ಚಿತ್ರಕಥೆ ಬರೆದು ಸಿದ್ಧಾರ್ಥ್ ಶೆಟ್ಟಿ ನಾಯಕ ನಟೆಯಾದ ನಟನೆ ಮತ್ತು ನೆಚ್ಚಿನ ಸೂಪರ್ ತುಳು ಚಿತ್ರ ತುಡರ್ ಒಂದು ಪ್ರೀಮಿಯರ್ ಶೋ ಮೂಲಕ ಬಿಡುಗಡೆ ಆರುಂಡು 10 ಗಂಟೆಗೆ ಅಂಚನೆ 11 ಗಂಟೆಗೆ ಅಲ್ ಗುರೈರ್ ಸ್ಟಾರ್ ಸಿನಿಮಾ ಮಂದಿರ ದೇರಾ ದುಬೈಡ್ ಅಂಚನೆ ಬಯ್ಯಾಡ್ 5 ಗಂಟೆಗೆ ಐಯತ್ ರೀಜೆನ್ಸಿ ಸ್ಟಾರ್ ಗ್ಯಾಲರಿ ಸಿನಿಮಾ ಮಂದಿರಡು ಈ ಒಂದು ಪೊರ್ಲ ಗಂಟೆದ ತುಳು ಚಿತ್ರ ತುಡರ್ ಮೇಗಾ ಪ್ರೀಮಿಯರ್ ಶೋ ಮೂಲಕ ಬಿಡುಗಡೆ ಆರುಂಡು ಹೆಚ್ಚಿನ ಸಂಖ್ಯೆಯ ಕುಟುಂಬ ಸಮೇತರಾದ ಬಳಿ ಪೊರ್ಲ ಗಂಟೆದ ತುಳು ಚಿತ್ರ ತುಡರ್ನ ವೀಕ್ಷಣೆ ಮಲ್ಪಲೆ ತುಳು ಚಿತ್ರರಂಗ ಚಿತ್ರತಂಡನು ಪ್ರೋತ್ಸಾಹ ಮಲ್ಪಲೆ ಆರೈಸ ಬಂದು ಬೆನ್ನಪ ಮಲ್ತದಲ್ಲೇ ಸೋಲ್ ಮೇಲು ಜಯಿತು ನಾಡು.